ಇನಿ ಅಷ್ಟಮಿದ ಒಂದು ಜಾತಿ ವಿಚಾರ ಎಲ್ಲ ತಿರುಪವನಂಚಿನ ಪ್ರಯತ್ನ ಮಲ್ತಂದುಲ್ಲ ಸುರುಕಾದು ಅಷ್ಟಮಿ ಪಂಡ ನಮಗೆ ಗೊತ್ತು ಪುನಿ ಶ್ರಾವಣ ಮಾಸದ ಬರ್ಪುನಂಚಿನ ಅಷ್ಟಮಿ ತಿಥಿತ ದಿನ ಎನ್ಮನೆ ದಿನ ಅವು ಅಷ್ಟಮಿ ಅಪುನು ಈ ಅಷ್ಟಮಿದ ದಿನ ಕೃಷ್ಣ ಪುಟ್ಟಿನಂಚಿನ ದಿನ ಅವು ಒಂಜಿ ಆಧಾರದ ಪ್ರಕಾರ ಅವು ಭಾಗವತ ಉಲ್ಲೇಖ ಮಲ್ಪುನ ಪ್ರಕಾರ ಕ್ರಿಸ್ತಪೂರ್ವ ಮೂಜಿಸಾರತ್ತ ನೂತ ಪದ್ರಾಡು ಕ್ರಿಸ್ತಪೂರ್ವ ಮೂಜಿಸಾರತ್ತ ನೂತ ಪದ್ರಾಡನೇ ಕಾಲದ್ದು ದುಂಬು ಅವಾಗ ಕೃಷ್ಣ ಜನನಾಥನು ಒಂಜಿ ಉಲ್ಲೇಖ ಉಂಡು ಐಟಲ ಈ ಜುಲೈ ತಿಂಗೋಲ್ದ 27ನೇ ತಾರೀಕು ದಾನಿಗೆ ಐಟು ಉಲ್ಲೇಖ ಪುನಃ ಪ್ರಕಾರ ಜುಲೈ ತಿಂಗೋಲ್ದ 27ನೇ ತಾರೀಕು ದಾನಿ ಶುಕ್ರವಾರದ ದಿನ ರಾತ್ರಿ 11:40 ರಾತ್ರಿ ಗಂಟೆ 11:40 ಕೃಷ್ಣನ ಜನನ ಆತಂಡು ಅವು ರೋಹಿಣಿ ನಕ್ಷತ್ರ ಸನ್ನಿಹಿತ ಆತಿನಂಚಿನ ಬರ್ತುಡು ಆತಿನ ಚಂದ್ರೋದಯ ಕಾಲ ಅಂಚಾದ ಆ ದಿನವೂ ಇತ್ತೆಗಲ ರಾತ್ರಿ ಕೃಷ್ಣ ಜನನ ಕಾಲ ಚಂದ್ರೋದಯ ಕಾಲ ಅಂದದಿದ್ದು ಅಷ್ಟಮಿನ ಆಚರಣೆ ಮಲ್ಪೇರು ಸುರುತಾನೆ ಅಷ್ಟಮಿ ಮಲ್ತನ ಮನದಾನೆ ಕೃಷ್ಣ ಲೀಲೋತ್ಸವ ಆ ಅಷ್ಟಮಿದ ಸಂತೋಷನು ಕೃಷ್ಣ ಪುಟ್ಟಿನಂಚಿನ ಸಂಭ್ರಮನು ಮಾತಲ್ಲಿ ಒಂದು ಸಾರ್ವತ್ರಿಕವಾದ ಸಾಮೂಹಿಕವಾದ ಆಚರಣೆ ಮಲ್ಪುನಂಚಿನ ಒಂದು ಕ್ರಮ ಕೃಷ್ಣ ಪುಟ್ಟಿನ ದಿನದ ಬಾರಿ ವಿಶೇಷವಾದ ದಿನ ದಾಯಿಗೆ ಬಂಡ ಕೃಷ್ಣನ ಬಡೆದಿ ಬಂಡ ಅಪ್ಪೆ ಕೃಷ್ಣನ ಅಪ್ಪೆ ದೇವಕಿನ ಪಲಯೇ ಕಂಸೆ ತನ್ನ ಮೆಗ್ದಿನ ಮದ್ಮೆ ವಸುದೇವನೊಟ್ಟಿಗೆ ಮನ್ತದು ಆ ಮದಿಮೆಯನ್ನು ಬಾರಿ ಕುಸಿಟ್ಟು ಆಯನ ರಥೊಟ್ಟು ಕೊಣದು ಪೋಪಿ ಒಂಜಿ ದಿನ ಕೊಣದು ಪೋನಾಗ ಆ ಕುಸಿನ ತೂದು ಮಿತ್ತಿರದು ಒಂಜಿ ಅಶರೀರವಾಣಿ ಆಪುಂಡಿಗೆ ಕಂಸಾಯಿ ಬಾರಿ ಕುಸಿಟ್ಟುಲ್ಲ ಆಂಡ ಈ ದೇವಕಿನ ಗರ್ಭದ ಬರ್ಪುನ ಎಣ್ಮನೆ ಬಾಲಿಡ್ದು ನಿಕ್ಕ ಮರಣ ಉಂಡು ಒಂದು ನೇನು ಕೆಣ್ಣಂಚಿನ ಕಂಸೆ ಬಾರಿ ಪಿಸರಡು ತನ್ನ ಮೆಗ್ದಿನ ಕೆರಿಯರೇ ಬಡದು ಕತ್ತಿ ದೆರ್ಪುನಾಗ ಆಯನ ಬಾವೆ ಪಂಡ ವಸುದೇವೆ ತಲುಪು ಬನ್ಪೆಗೆ ಬಾವಾಯಿ ತಂಗಡಿನ ಕೆರಡ ಅಲ್ಲಿಗೆ ಪುಟ್ಟನ ಮಾತಾ ಜೋಕಲೆಲ್ಲ ದಿಕ್ಕು ಕಳತ್ತು ಗೊರ್ಪ ಅಂದ ಅಂಚಾಯೆ ಕತ್ತಿ ತಿರ್ತದೀಪೆ ಐದು ಬಗ್ಗ ಕರ್ಪಿಲ್ಲಿಡು ಬಾಡ್ವಿ ತಂಗಡಿಲ್ಲ ಬಾವನಲ್ಲ ಅಂದು ಕರ್ಪಿಲ್ಲಿಡು ಬಾಡ್ದು ಐದು ಬಕ್ಕ ದೇವಕಿ ಒಂಜೊಂಜೆ ಬಾಲೆಯನ್ನು ಪೆದ್ವಾಳು ಆ ಮಾತಾ ಪೆದ್ದಿನ ಬಾಲೆಯನ್ನು ಕೊಣದು ಕಂಸ ಕೊರ್ಪೇರು ಕಂಸೆ ಜೋಕ್ಲಿನ ಕೆರ್ಪೆ ಆಜಿ ಜೋಕ್ಲಿನ ಕಂಸೆ ಕೆರ್ಪೆ 7ನೇ ಗರ್ಭ ಬಂದಾಗ ಆ ಬಾಲೆಯನ್ನು ನಮ್ಮ ಆದಿಮಾಯನ ಒಂಜಿ ನಿರೂಪಣೆ ಪ್ರಕಾರ ಐನು ರೋಹಿಣಿನ ಗರ್ಭಗೂ ಪಾಡುವರು ಆಗ 7ನೇ ಗರ್ಭನು ಆತನ ಮುಕ್ಕಳು ಮೂರು ಈ ದೇವಕಿಗೆ ಗರ್ಭಪಾತ ಆಂಡು ಬಂದ ನೆನಪೇರು ಆ 7ನೇ ಬಾಲೆ ರೋಹಿಣಿನ ಗರ್ಭಡು ಪುಟ್ಟುಂಡು ಅವು ಬಲರಾಮಿ ಅದು ಅಂದ ಐದು ಪಕ್ಕ ಎಣ್ಮನೆ ಗರ್ಭಾದ ಕೃಷ್ಣದೇವರು ಪುಟ್ಟುವರು ಎಂದು ನಂಗೆ ಪುರಾಣದ ಉಲ್ಲೇಖ ಅಂದ ಹೆಣ್ಮನೆ ಅವತಾರ ಆಂಗ್ಲಂಚರಿ ಬಾರಿ ಪಡಿಲಕ್ಕನೇ ಸಾಧಾರಣ ನಡಿರ್ಲದ ಹೊರ್ತುಡು ಈ ಗಾಢ ಕತ್ತಲೆದ ಹೊರ್ತುಡು ಎಡ್ಡೆ ಬರ್ಸದ ಹೊರ್ತುಡು ಕೃಷ್ಣ ಪುಟ್ಟನು ಆ ಬಾಲೆನು ವಸುದೇವೆ ಒಂಜಿ ಬುಟ್ಟಿಡು ಒಂಜಿ ಕುರುವೇಡು ದೀದು ಐನು ಯಮುನಾ ತುದೆ ದಾಟದು ನಂದ ಗೋಕುಲ ಕೊಣದು ಐನು ಆ ಬಾಲೆನು ಯಶೋಧೆನ ಕೈತಲು ಜಪ್ಪಡದು ಅವಳು ಕೈತೊಳಿತನ ಒಂಜಿ ಬಾಲೆನ ಯಶೋಧನ ಕೈತೊಳಿತನ ಪುಣ್ಣು ಬಾಲೆನ ಕಾಣತ್ತದು ದೇವಕಿನ ಕೈತಲು ಜಪ್ಪಡವೆ ಕೃಷ್ಣ ಗೋಕುಲಡು ಬಳಪ್ಪೆ ಅಂಚ ಮನದ್ದನಿ ಒಂದು ಕಂಸ ಗೊತ್ತಾಪುಂಡು ದೇವಕಿ ಪೆದ್ದೋಳಿಂದ ಅಯ್ಯ ಬತ್ತದು ಅವಳು ಇತ್ತನ ಪುಣ್ಣು ಬಾಲೆನು ಕೆರಿಯರ್ ಅಂತ ಬಂದು ಕತ್ತಿಡು ಕೈಟ್ಟು ಬತ್ತದು ದೆರ್ಪುನಾಗ ಆ ಬಾಲೆ ರುಂಬುದು ಆಕಾಶ ಗೋಪುಂಡು ಅವು ಆ ಮಾಯ ಅಂತ ಪನ್ಪೇರೇನು ಅಪ್ಪಗ ಅವಳು ಮಿತ್ತು ಆಕಾಶರು ಪನ್ಪುಂಡಿಗೆ ಈ ಎನನು ಕೆರಿಯರ ತೂವಾಡ ನಿನ್ನನ್ನು ಕೆರ್ಪುಡ ಬಾಲೆ ಬೇತದ ಇಕ್ಕಡು ಬುಳೆ ಒಂದು ಅಂಚವು ಕಂಸ ಗೊತ್ತಾಪುಂಡು ಅಂದು ಎನನ್ನು ಕೆರ್ಪುನ ಬಾಲೆ ಬೇತದ ಇಕ್ಕಡು ಬುಳೆ ಉಂಡು ಅಂಚ ಒಂದು ಕೃಷ್ಣ ಒಂಜಿ ಪುಟ್ಟನ ಬಗ್ಗೆ ನನಗೆ ಪುರಾಣಡು ತೂಪುನ ಒಂಜಿ ಕತೆ ನಂಗೆ ಕೃಷ್ಣ ಪನ್ಪುನ ಶಬ್ದನ ಒಂಜಿ ವಿಶೇಷವಾಯಿತು ಪಂಡ ಸಂಸ್ಕೃತಡು ಅವು ಕೃಷ್ ಪನ್ಪುನ ಧಾತುಡು ಬರ್ಪುಣ ಕೃಷ್ ಪಂಡ ಆಕರ್ಷಣೆ ಎಂದು ಅರ್ಥ ಒಂಜಿ ಸೆಳೆತ ಈ ಕೃಷ್ಣನ ಪಾತ್ರ ಆಯನ ವ್ಯಕ್ತಿತ್ವ ಆಯನ ಲೀಲಾ ವಿನೋದ ಆಯನ ಮಹಿಮಾ ಕಥಾನಕ ಇದು ಮಾತ್ರ ಅಲ್ಲ ಒಂಜಿ ಆಕರ್ಷಣೆ ಉಪ್ಪುನಂಚಿನ ವಿಚಾರ ಅವು ಒಂಜಿ ಕಿನ್ಯ ಬಾಲ್ಯಡ್ದ ಪತ್ತದು ಹಿರಿಯಕ್ಕಲ್ ಮುಟ ಬಾರಿ ಆಸಕ್ತಿ ದೀದು ಓದು ನಂಚಿನ ವಿಚಾರಗಳು ಅಂಚದ ಅವು ಕೃಷ್ಣ ಚರಿತ್ರೆಯಿಂದೇ ಪುರಾಣ ಡೆಡ್ಡೆ ಪುದರ್ ಪೋತಿನವು ಕೃಷ್ಣ ವಿಶೇಷವಾದ
ಮಾತೆರ್ನ ಭಕ್ತರ್ನ ಗಮನಕ್ಕೆ ಬರ್ಪುನಿ ಬೊಕ ಇಡೀ ಸಾಹಿತ್ಯಡ ಅವಡು ಕಲೆಟ ಅವಡು ವಿಶೇಷ ಅಂತ ತೋಜುನಿ ಆಯನ ಬಾಲ ವಿನೋದ ಬಾಲ್ಯ ಲೀಲೆಡು ನಾರಾಯಣ ಪರಿಪೂರ್ಣ ಅವತಾರ ಕೃಷ್ಣಗ ಮಾತ್ರ ಅಂದಂದು ರಾಮನ ಬೊಕ್ಕ ಬರ್ಪುನ ಪರಿಪೂರ್ಣ ಅಂದಂದು ಈಗ ಬೇತೆ ಬೇತೆ ಕಾರಣ ಉಂಟು ಈ ಬಾಲ ವಿನೋದಲ ಅಂಚನೆ ಒಂಜಿ ಒಂಜಿ ನರಮಾನ್ಯನ ಬದುಕುಡು ಬರ್ಪುನಂಚನೆ ಸಹಜವಾಯಿನ ಒಂಜಿ ಘಟ್ಟ ಐನ್ ಕೃಷ್ಣ ಬಾರಿ ಆಕರ್ಷಣೀಯವಾದ ತನ್ನ ಕಾರಣಿಕನ್ನು ತನ್ನ ಮಹಿಮೆಯನ್ನು ಪ್ರಕಟ ಮಲ್ತೊಂದೆ ಬದುಕುವೆ ಅಂಚ ತುಂಡ ಕೃಷ್ಣನ ಬದುಕು ಪ್ರಾರಂಭ ಆಪುನೆ ಒಂಜಿ ಸೆರೆಮನೆ ತೋಲೈ ಅಂಚ ಅದು ಆಯೆ ಬಾರಿ ಸಂತೋಷದ ಬದುಕೆ ನಮಕ್ ಮಾತಾಡ್ಲಿಕ್ಕೆ ಸಂತೋಷ ಕೊರತೆ ಎಂದು ಆತ ಸುಲಭ ಪನ್ಪುಲ್ಲ ಕೈಜಿ ఆయన ಇಡೀ ಬದುಕು ಕಷ್ಟೊಡೆಯಿತ್ತು ಪ್ರತಿ ಹೆಜ್ಜೆಗ್ಲ ಪ್ರತಿ ಗಟ್ಟೊಡ್ಲ ಪ್ರತಿ ಜಾಗೆಡ್ಲ ಆಯ್ಕೆ ಶತ್ರುಲಿತ್ತೇರು ಅಸುರ ಅವು ಕಂಸ ಪ್ರೇರಿತವಾಯಿನ ಅಸುರರು ಅಪಗಪಗ ಹೋದು ಕೃಷ್ಣಗ ತೊಂದರೆ ಕೊರೊಂದು ಆಯ್ನು ನೆಮ್ಮದಿಡು ಉಪೇರು ಬಿಡೊಂದಿಜ್ಜ ನಾನು ಮೇಲೆ ಬರ್ಪುಣ ಪೊರ್ತುಡೆ ಕಂಸಗ ವಿಷಯ ಗೊತ್ತಾದ ಆ ಪೂತನಿನ ಅಡೆ ಕಡಪುಣ್ಣ ಸಂಗತಿ ನಮ್ಮ ಓದ್ ಮತ್ತದು ಅವು ಎತ್ತೋ ಅಸುರರು ಬುಳೆಪುನ ಕಾಲ ಮುಟ್ಟಲ ಅಸುರನ ಬಾಧೆ ಎತ್ತೀನಿ ಈ ಕೃಷ್ಣನ ವರ್ಣ ಅವು ಕಪ್ಪು ಶ್ಯಾಮಲ ವರ್ಣ ನೀಲಮೇಘ ವರ್ಣ ಅದು ಬರಬಹುದರುಂಡು ಈ ಶಂಕರ ಭಾಷೆ ಪನ್ಪುನ ಸಂಸ್ಕೃತದ ಕವಿ ಚಾಂದೋಗ್ಯ ಪನ್ಪುನ ಒಂಜಿ ಗ್ರಂಥಡು ಒಂಜಿ ಉಲ್ಲೇಖ ಮಲ್ಪೆ ಶ್ಯಾಮಾತೋ ಗಂಭೀರ ವರ್ಣ ಶ್ಯಾಮಾತೋ ನಿಗೂಢ ವರ್ಣ ಅಂದು ಈ ಕಪ್ಪು ಪನ್ಪುನವು ರಹಸ್ಯದ ರಂಗಿಗೆ ಅವು ಮಾತಾ ನಮೂನೆದ ಒಂಜಿ ಕರಾಳತೆನು ಒಂಜಿ ಗೂಢತೆನು ಈ ಕಪ್ಪು ವರ್ಣಡು ಸೂಚನೆ ಮಲ್ಪುನು ಇತ್ತೆಗಲುಪುನ ಕ್ರಮ ಅಂಚಾದ ಈ ಕಪ್ಪು ಪನ್ಪುನವು ಒಂಜಿ ವಿಶೇಷವಾದ ಅವು ಏತೋ ರಹಸ್ಯನು ಬುಡ್ದು ಕೊರ ಅಂದೆ ತನ್ನ ಉಲಯೇ ದೀಪುನಂಚಿನ ಶಕ್ತಿ ಅಂಚ ಏತೋ ಸಲ ಕೃಷ್ಣ ಹುಟ್ಟಿದ ನಂತರ ಗುಟ್ಟಾದ ಒಂಜಿ ಪನ್ಪುನ ಪಾತೆರುಂಡ ಪುಟ್ಟಿನ ಬೊಕ್ಕ ಗುಟ್ಟಾಯಿನಿ ಗುಟ್ಟಿಜ್ಜ ಅಂದೆ ಪುಟ್ಟುವೆ ಅಂಡೆ ಪುಟ್ಟಿನ ಬೊಕ್ಕ ಗುಟ್ಟ ಒಂದು ಪೋಪೆ ಏತೋ ಸಲ ಕೃಷ್ಣನು ಎಂಕಲು ಏತು ದೆತ್ತು ಆಯನ ಚರಿತ್ರೆನ ಅರ್ಥ ಮಲ್ತೋನ ಪನ್ನಾಗ ಪಿರ ಒಂಜಿ ಜಗತ್ತದ ರಹಸ್ಯ ಅದೇ ಉರಿಪು ಅವು ಕೃಷ್ಣ ಪಾತ್ರ ಗುಪ್ಪುನಂಚಿನ ವಿಶೇಷ ನನ್ನ ಈ ಕೃಷ್ಣನ ವರ್ಣನು ನಮ್ಮ ಯಕ್ಷಗಾನೋಡ ಇದಿನ ಒಂಜಿ ಮುದ್ದು ಕೃಷ್ಣ ಸ್ಪರ್ಧೆಡ ಇದಿನ ಬೇತೆ ಸಿನಿಮೋಡ ನೀಲಿ ವರ್ಣಡು ತೋಜಾವೇರು ಇಂದದ ಬಗ್ಗೆ ಒಂಜಿ ಆತ ಚರ್ಚೆ ಉಂಟು ದಯ ಗೊತ್ತುಂಡೆ ಸಾಮಾನ್ಯವಾದ ನಮ್ಮ ಇಟ್ಟು ಒಂಜಿ ಕಪ್ಪು ರಂಗಡು ಪ್ರತಿನಿಧೀಕರಣ ಮಲ್ತಂಡ ಒಂಜಿ ಕರಾಳತೆದ ಸಂಕೇತ ಸಾಮಾನ್ಯವಾದ ಅಸುರರನ್ನು ಮಾತ್ರ ತೋಜಾವನವು ಈ ಕೃಷ್ಣ ಕಡು ನೀಲವರ್ಣ ಅಂಚಾದ ಆಯನ ನೀಲವರ್ಣದ ವರ್ಣ ಅವು ಏಕಸಂಭೂತಾಗಿ ಈ ಕಪ್ಪು ವರ್ಣದೇ ಬತ್ತಿನಂಚಿನ ರಂಗ್ ಎಂದು ಪನ್ಪೇರು ಅಂಚಾದ ನೀಲಮೇಘ ವರ್ಣವಾದ ಒಂಜಿ ಒಂಜಿ ನೀಲಿ ರಂಗಡ್ ತೋಜಾವನೋ ಕ್ರಮ ನನ್ನ ಕೃಷ್ಣನ ಇಡೀ ಜೀವನ ಚರಿತ್ರೆ ಅಲ್ಲ ಒಂಜಿ ಒಂಜಿ ನರಮಾನ್ಯನ ಬದುಕು ಎಂಚ ಸವಾಲದ ಒಟ್ಟಿಗೆ ಇತ್ತದು ಬದುಕೊಂಡು ಎಂಚ ಇಟ್ಟು ಗೆಂದುಂಡು ಸವಾಲು ಎಂಚ ಎದುರಿಸದ ಬದುಕು ಆಯನ್ ತೂದು ಕಲ್ಪನೋ ಪಾಕೊಂಡು ದಪಂಡ ಆತು ಸುಲಭದ ಬದುಕಿನ ಎತ್ತು ಲೋಕಗ ಅಪ್ಪಗಪ್ಪಗ ಬೇತೆ ಬೇತೆ ನಮ್ಮನದ ಆದರ್ಶನ ತೋಜಾ ಒಂದು ಬರ್ತದೆ ಒಂಜಿ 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 ಆವಿಷ್ಕಾರ ರೀತಿ ಒಂಜಿ ಹೊಸ ಅನ್ವೇಷಣದ ರೀತಿ ತೋಜದು ಬರ್ಪೆ ತುಳುವರಿಗೆ ಈ ಶ್ರೀಮನ್ನಾರಾಯಣನ 10 ಅವತಾರಗಳು ಈ ನಮ್ಮ ಅಷ್ಟಮಿ ಜನ್ಮದಿನಾಚರಣೆ ಆಚರಿಸಲು ಹೆಚ್ಚಾಗಿ ನಮ್ಮ ಗೌಜಿರ ಆಚರಿಸಲು ಕೃಷ್ಣ ಅಷ್ಟಮಿ ಬೇತೆ ರಾಮನ ಜನ್ಮ ಅಷ್ಟಮಿ ಜನ್ಮ ದಿನಾಚರಣೆ ಅವಳು ಬೇತೆ ಏನಾರ ಗೌಜಿರ ನಮ್ಮ ಆಚರಣೆ ಆತ್ಮೀಯತೆ ಕೃಷ್ಣ ಜನ್ಮಾಷ್ಟಮಿ ಕೈತಲುಪುನಿ 10 ಅವತಾರಡು ಅವು ಪರಶುರಾಮನ ಉಲ್ಲೇಖ ಇತ್ತನಲ್ಲ ಆ ಜನ್ಮದಿನ ಆಚರಣೆ ಮೂಲಕ ಏನ ಪುಟ್ಟುನು ಸಂಭ್ರಮ ಮಲ್ಪುನು ಗೌಜಿ ಮಲ್ಪುನು ಕೃಷ್ಣಗ ಮಾತ್ರ ಗೋಕುಲಾಷ್ಟಮಿ ಅಂದ್ರೆ ಮನ್ಪೇರು ದಯ ಬಣ್ಣಗ ಕೃಷ್ಣನ ಬಾಲ್ಯ ಹೆಚ್ಚಾದ ಗೋಕುಲಡೆ ಆಯ್ತು ಅಂಡ ಬಾಲ್ಯಾದೆ ಗೋಕುಲ ಬಾಲ್ಯಾದ ಪುನಃ ఆయన ಗೋಕುಲಗ ನಾ ವಸುದೇವ ಕೊಣಪೆ ಐದೋಕೆ ಬುಳೆವನು ಗೋಕುಲಡೆ ಅಂಚಾದ ಈ ಗೋಕುಲಾಷ್ಟಮಿಂದ ಕೃಷ್ಣ ఆయన ಬದುಕಲ ಬೇತೆ ಬೇತೆ ಪ್ರತೀಕದ ಮೂಲಕನೇ ಉನ್ನೈತೆ ಒಂಜಿ ಸೆರೆಮನೆದ ಉಲೈ ಪುಟ್ಟಿಯ ಪಂಡ ಒಂಜಿ ಬಂಧನದ ಉಲೈ ಪುಟ್ಟಿ ಅಂತ ಅರ್ಥ ಒಂಜಿ ರಹಸ್ಯದ ಉಲೈ ಪುಟ್ಟಿ ಅಂತ ಆಯ್ದ ಬೊಕ್ಕ ಕಂಸ ಛೇದನ ಮನ್ಪೆ ಕಂಸನ ಸಂಹಾರ ಮನ್ಪೆ ಈ ಕಂಸ ಮನ್ಪುನಕ್ಕೆ ಕನ್ನಡದ ಒಂಜಿ ಅರ್ಥ ಉಂಡು ಅವು ಆವರಣ ಅಂತ ಒಂಜಿ ಬಂಧನ ಅಂತ ಅರ್ಥ ಕಂಸನು ಛೇದನ ಮಲ್ತೆ ಕಂಸ ಸಂಹಾರ ಮಲ್ತೆ ಪಂಡ ಆವರಣ ಹಿಡಿದು ಮುಕ್ತಾಯ ಎಂದು ಒಂಜಿ ಲೋಕಗ ಬಯಲಾಪುನಂಚಿನ ಪ್ರಕ್ರಿಯೆವು ಅಂದಂದು ನನ್ನ ಜರಸ್ ಪನ್ಪುನ ವ್ಯಕ್ತಿಡ ಒಂಜಿ ಬೇಟೆಗಾರಡ ಒಂಜಿ ನಿಷಾದಡ ಆಯನ ಅಂತ್ಯ ಆತನು ಒಂಜಿ ಉಲ್ಲೇಖ ಬರ್ಪುನು ಭಾಗವತದ ಕೇರಿಡು ಈ ಜರಸ್ ಪಂಡ ವೃದ್ಧಾಪ್ಯ ಪನ್ಪುನ ಅರ್ಥಲ ಉಂಟು ಸಂಸ್ಕೃತ ವೃದ್ಧಾಪ್ಯ ಅಂಚಾದ ಸಕಾರಣವಾದ ಸಕಾಲಿಕವಾದ ವೃದ್ಧಾಪ್ಯಡು ಕೇರಿಯಾಯೆ ಎಂದು ಒಂಜಿ ನಂಬಿಕೆ ನಮ್ಮ ದೆತ್ತೋನೋಲಿ ಐಕ ಆ ರೂಪ ಕೊರತೆ ರಾತೆ ನನ್ನ ಬೇತೆ ಬೇತೆ ಗ್ರಂಥದ ಉಲ್ಲೇಖ ಉಪ್ಪುನ ಪ್ರಕಾರ ಕೃಷ್ಣ ನೂತ ಆಜಿ ವರ್ಷ
ಮೂಜಿ ತಿಂಗೋಲು ಬದುಕದಿತ್ತೆ ಪನ್ಪುನ ಒಂಜಿ ಉಲ್ಲೇಖ. ನಾನು ಒಂಜಿ ಕೆಲವು ಗ್ರಂಥದ ಪ್ರಕಾರ 125 ವರ್ಷ ಬದುಕದಿತ್ತೆ ಪನ್ಪುನ ಬೊಕ ಭಕ್ತರ್ನ ಭಾವುಕ ಮನಸ್ಸು ಆಯ ಸಹಸ್ರಾರು ವರ್ಷ ಬದುಕದಿತ್ತೆ ಪನ್ಪುನ ಪೂರ ಉಲ್ಲೇಖ ಮನ್ಪುಂಡು. ಇದು ಗ್ರಂಥದ ಒಂಜಿ ಊಹೆ ಆತೆ. ಕೃಷ್ಣನ ವ್ಯಕ್ತಿತ್ವ ಒಂದು ಕಾವ್ಯ ಪುರುಷ ಅದಲ ಬಾರಿ ಮುಖ್ಯ ಆಪುಂಡು. ದಯಪಂಡ ಬೇತೆ ಬೇತೆ ನಮೂನೆದ ಸಾಹಿತ್ಯಡು ಸಂಗೀತಡು ಲಲಿತ ಕಲೆಲಡು ಕೃಷ್ಣನಾಥ್ ಬಳಕ್ಯಾತಿನ ಪೌರಾಣಿಕ ಪಾತ್ರ ಕೊಡೊಂಜಿಚ್ಚಿ ಅವು ಇತ್ತೆ ಒಂಜಿ ಒಂಜಿ ಸಂಗೀತ ಕ್ಷೇತ್ರಡು ತೂಂಡಲ ಕೃಷ್ಣನ ಬಗ್ಗೆ ಉಪ್ಪುನಾಥ ಕೀರ್ತನೆಲು ಕೃಷ್ಣನ ಬಗ್ಗೆ ಉಪ್ಪುನಾಥ ಭಕ್ತಿಗೀತೆಲು ಬೇತೆ ದೇವರನ ಬಗ್ಗೆ ಎಲ್ಲ ಬೈದಿಚ್ಚಿ. ಇಂದು ಒಂಜಿ ಒಂಜಿ ಲಲಿತ ಕಲೆತ ಮಿತ್ತು ಒಂಜಿ ಸಾಹಿತ್ಯದ ಮಿತ್ತು ಕೃಷ್ಣ ದೀತಿನ ಸಂಬಂಧ ಒಂಜಿ ಸಾಕ್ಷಿ. ಒಡೆಮುಟ್ಟ ಪಂಡ ಕೃಷ್ಣನೇ ಪ್ರಧಾನವಾದ ದೀವೊಂದು ಕೃಷ್ಣನೇ ನಾಯಕ ಪಾತ್ರವಾದ ದೀವೊಂದು ಅವೇತೋ ಪ್ರಕಾರಲು ಬೈದನು ನಾಟಕಲು ಬೈದನು ಯಕ್ಷಗಾನಲು ಬೈದನು ಆಯ್ತು ಒಟ್ಟಿಗೆ ಸಾಹಿತ್ಯ ಕೃತಿಕಲು ಬೈದನು. ಕುಮಾರವ್ಯಾಸ ಪನ್ಪುನ ನಡುಗ ನಡಕವಿ ಅಯೇ ಒಂಜಿ ಕಟ್ಟಿಟ್ಟು ಉಲ್ಲೇಖ ಮನ್ಪೆ ತಿಳಿಯ ಪೇಳುವೆನು ಕೃಷ್ಣ ಕಥೆಯನ್ನು ಇಳೆಯ ಜಾಣರು ಮೆಚ್ಚುವಂದದಿ ನೆಲಗೆ ಪಂಚಮ ಶ್ರುತಿಯನ್ನೊರೆವನು ಕೃಷ್ಣ ಮೆಚ್ಚಲಿಕೆ ಅಂದು ಕೃಷ್ಣ ಮೆಚ್ಚರಗೋಸ್ಕರ ಕೃಷ್ಣ ಕಥೆನೇ ಅನು ಪನ್ಪೆ ಅಂದು ಆ ನಡೀ ಕಾವ್ಯಡು ಕರ್ನಾಟಕ ಭಾರತ ಕಥಾ ಮಂಜರಡು ಕೃಷ್ಣನೇ ಪ್ರಧಾನ ನಂಚಿನ ಪಾತ್ರ ಅಂಚನೆ ರುದ್ರಭಟ್ಟ ಪನ್ಪುನ ಕವಿಯುಲ್ಲೆ ಇಂಚ ಅವು ಏತು ದಾಸರಂತೂ ಕೃಷ್ಣನೇ ಕೃಷ್ಣಯ್ಯ ಪಂಡಿನ ಗೀತೆ ಆ ಗೀತೆ ಅಂಚನೆ ಏತೇತೋ ಜನ ಏತೇತೋ ರೀತಿಲ ಪಂತೇರು ಅವು ಮಾತಾ ನಮೂನೆದ ಭಾರತೀಯ ಭಾಷೆ ಭಗವದ್ಗೀತೆಯಲ್ಲಿ ಉಂಟು. ಕೃಷ್ಣ ಕಥೆ ಎಲ್ಲ ಮಾತಾ ಕೃಷ್ಣನ ಪರಿಕಲ್ಪನೆ ಇಲ್ಲ ಕೃಷ್ಣ ಪನ್ಪುನ ಪಾತ್ರ ಉಂಟು ಪನ್ಪುನವು ಇಡೀ ಭಾರತೀಯ ಏತುಪುರ ಭಾಷೆ ಜನಪದ ಭಾಷೆ ಮತ್ತೆ ಮಾತಾಡಿಲ್ಲ ಕೃಷ್ಣನ ಉಲ್ಲೇಖ ಬೈದನು. ಜನಪದ ಗೀತೆ ಐನು ಸಾವಿರದ ದುಂಬು ವರ್ಷಕ್ಕೆ ದುಂಬು ಪಂತನಲ್ಲ ಇನ್ನಿಲ್ಲ ಪೂರ ನಂಕ ಪ್ರಸ್ತುತಾನೆ ಇರಿನ ಪ್ರಸ್ತುತಾನೆ ಸಾರ್ವಕಾಲಿಕ ಸತ್ಯವು ಮಾತಾ ಕಾಲಗಳು ಒದಗುನವು ಒಂಜಿ ಕಾಲಗ ಸೀಮಿತವಾದ ಪುನಃ ಕಾಲಾತೀತವಾದ ಪುನಃ ನನ್ನ ಕೃಷ್ಣನ ವಿಚಾರಡು ಮುಖ್ಯವಾದ ಕೃಷ್ಣ ಒಂಜಿ ರಾಜಕಾರಣಿ ಒಂಜಿ ಆದರ್ಶ ರಾಜಕಾರಣಿ ಭ್ರಷ್ಟತೆನೇ ಇಜ್ಜಂದೆ ಬೊಕ ರೀತಿಯ ಸ್ವಾರ್ಥ ಇಜ್ಜಂದೆ ಪ್ರಾಮಾಣಿಕವಾದ ಬೆಂತಿನಂಚಿನ ರಾಜಕಾರಣಿ ಇತ್ತೆದ ವಾಸ್ತವ ಸ್ಥಿತಿಡು ವರ್ತಮಾನಡು ಪುನಂಚಿನ ರಾಜಕಾರಣಗ್ ಒಂಜಿ ಎಡ್ಡೆ ವಿಡಂಬನೆ ಕೊರ್ಪುನೆ ತಪಂಡ ಆಯನ್ ತೂದು ಕಲ್ಪನೂ ಪಾಕೊಂಡು ಯಾಪಗಲ ಅಯೆ ತನ್ನ ಸ್ವಕೀಯವಾದ ತನ್ನ ಸ್ವಾರ್ಥಪರವಾದ ಓವೇ ಬೇಲೆ ಮಲ್ತಿನೇ ಹತ್ತು ಪಾಂಡವ ಪಕ್ಷಪಾತಿ ಪನ್ಪನ ಪುದಾರ ಕೃಷ್ಣಗಿತ್ತನಲ್ಲ ಪಾಂಡವರಿಗೆ ಯಾಪ ರಾಜ್ಯಭಾರ ಮಲ್ಪನ ಅಂದಂದು ಅದೇ ಓಲು ಧರ್ಮ ಒಪ್ಪುಂಡು ಅವಳು ಕೃಷ್ಣ ಒಪ್ಪುಂಡು ಅಂಚದು ಯಥಾ ಕೃಷ್ಣ ತಥಾ ಧರ್ಮ ಅಂದರೆ ತಥಾ ಧರ್ಮ ಯಥಾ ಕೃಷ್ಣ ಸಹಜವು. ಇಂದು ಸಾಮಾನ್ಯವಾದ ಪಾಂಡವ ಪಕ್ಷಪಾತಿ ಆಂಡಲ ಪಾಂಡವರಿಗೆ ರಾಜ್ಯವಾಳುವಂಚಿನ ಕಾಲ ಬಂದಾಗಲ ಕೃಷ್ಣ ಪಟ್ಟಗೆ ಬರ್ಬೋದು ಅಕಸ್ಮಾತ್ ಧರ್ಮರಾಯಡ ಕೃಷ್ಣವಿನಿ ಪಂದಿತ್ತನ ಎಂಕ್ ಪಟ್ಟ ಕೂರುವಂದು ಪಂದಿತ್ತನ ಧರ್ಮರಾಯ ಅಕಲು ಪಂಚಪಾಂಡವರು ಕೊರ್ತುವೆ ಆತ ಮೋಕೆ ಆತ ಗೌರವಿತ್ತನೆ ಗುರುಸ್ಥಾನ ನಡೀತಾನೆ ಆಂಡಲ ಯಾಪಲ ಬಯಸಿನ ಎತ್ತಿ ಅಧಿಕಾರಗೋಸ್ಕರ ಕುರುಕ್ಷೇತ್ರ ಆವಡು ಮಹಾಭಾರತ ಆವಡು ಇತ್ತಿನ ಒತ್ತು ಅಂಚಾದು ಅಧಿಕಾರಗ ನಡತಿನ ಯುದ್ಧ ಅಂಡಲ್ಲ ಕೃಷ್ಣ ಎಂಚ ಐಡ್ದು ವಿಮುಖ ಆದಿತ್ತೆ ಐಡ್ದು ದೂರ ಇತ್ತೆ ಪನ್ಪುನು ಇಂಕಲ ಅರ್ಥ ಮಲ್ಪೊಡಿತ್ತು ನಾವು.